ಫ್ರೆಂಡ್ಸ್, ಯಾನ್ ನಮ್ಮ ಫ್ಯಾಮಿಲಿನಲ್ಲಿ ಯಾನ್ ಇನ್ನು ಎಂಜಿನ ಪನೊಂದುಲ್ಲ ಬಂಡ ಇತ್ರ ಉಡ್ತಿಯಾರು ಮರ್ದ ಬಗ್ಗೆನೇ ಪಾತಿರೊಂದಿತ್ತೆ ನಾನೊಂದು ಚೇಂಜಸ್ ಮಲ್ಪುಗ ಅಂದು ದಾಯ ಬಂಡ ನಮ್ಮ ಫ್ಯಾಮಿಲಿಂದ ಯಾನ್ ಪುದಾರ್ ದೀರ್ತಿನೇ ದಾಯ ಬಂಡ ಪಾಪದಕ್ಲೆಗ್ ಹೆಲ್ಪ್ ಮಲ್ಪುಗ ಬಂಡದು ಪಾಪದಕ್ಲೆ ಅಂತ ಹೆಲ್ಪ್ ಮಲ್ತುಂಡ ಇಂಚಿನಾಂಡಲ ಒಂಜಿ ನಮ್ಮ ಕೆಡ್ಡೆಗೆ ಐಕ್ ಯಾನ್ ಐಕ್ ಪುದಾರ್ ದೀತನು ಎಂಡ ಕೇನುಂತೇರು ನನ್ನ ಇರು ಅವೇ ಮಲ್ಪುವಾರ ಬೇತೆಂಜಲ ಉಂಡಾನ್ ಕಮೆಂಟ್ಲ ಬತ್ತಿತ್ತುಂಡು ಬಟ್ ಯಾನ್ ನನ್ನ ಪಾಪದಕ್ಲೆ ಹೆಲ್ಪ್ ಪಂಡ ಎಂಚ ಮಲ್ಪುನು ಪಂಡ ಮದ್ಮೆ ಕಡು ಬಡವೆರೆಗ್ ಒಂಜಿ ಮದ್ಮೆ ಆಲ್ಪುನ ಬೊಕ ಅವತ್ತಂದೆ ಒಂಜಿ ಇತ್ತೊಂಜನ ಒಂದು ಫ್ರೆಂಡ್ ಒರ್ತಿ ಪಂಡೇರು ಒಂಜಿ ಲಕ್ಷ್ಮಿಂದು ಅಲ್ಲ ಒಂಜಿ ಖಂಡಾನಿ ಒಂಜಿ ತೀರುದು ಬಾರಿ ಬಂಗೋಡು ಉಲ್ಲೋಲಾಲ್ ಅಂಚೈತೆ ಎಂಕುಲು ನಾನು ಒಂಜಿ ಅಲ್ಲೊಂಜಿ ವೀಡಿಯೋ ಮಲ್ತುದು ಅಲ್ಲೊಂಜಿ ಬಗ್ಗೆ ನಿಕುಲೆಗ್ ನಾನು ವೀಡಿಯೋ ಕಡಪುರುವೆ ನಿಕುಲು ಎಂಕ್ ಸಪೋರ್ಟ್ ಮಲ್ಪುಲೆ ಮಸ್ತ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಲೈಕ್ ಮಲ್ಪುಲೆ ಶೇರ್ ಮಲ್ಪುಲೆ ಬೊಕ ಬಡ್ಡ ವಿದ್ಯಾರ್ಥಿಲೆಗ್ ಬುಕ್ಕು ಫೀಸ್ ಕಟ್ಟುನ ಬೊಕ ಅವು ಪೂರ ಮಲ್ಪೊಡುಂದುಲ್ಲ ನನಸ ಒಡ್ಡ ನಿಕಲ್ನ ಸಪೋರ್ಟ್ ಬೋಡು ಎಂಕ್ ನಿಕಲ್ನ ಒಂಜಿ ಲೈಕ್ ಶೇರ್ ಬೊಕ ಸಬ್ಸ್ಕ್ರೈಬ್ ಮಿತ್ ನಿಕಲ್ನ ಫುಲ್ ಎಂಕ್ ಸಪೋರ್ಟ್ ಬೋಡು ಹೂ ಬಡವರೆಗ್ ಏತ್ ಹೆಲ್ಪ್ ಮಲ್ಪಾರ್ಲ ನಿಕಲ್ನ ಸಬ್ಸ್ಕ್ರೈಬ್ ಬೋಡು ಫ್ರೆಂಡ್ಸ್ ಎಂಕ್ ಮಾತೆರ್ಲ ಸಪೋರ್ಟ್ ಮಲ್ಪುಲೆ ಎಂಕ್ ನಮ್ಮ ಕನಸು ನಿಜ ಒಡ್ಡ ಅವು ನಮ್ಮ ಫ್ಯಾಮಿಲಿ ಯೂಟ್ಯೂಬ್ ಚಾನಲ್ನ ಐಕ್ ಸಪೋರ್ಟ್ ಮಲ್ಪುಲೆ ಲೈಕ್ ಮಲ್ಪುಲೆ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಪ್ಲೀಸ್.